ಲಾಕ್ಡೌನ್ ಆದ ಬಳಿಕ ಬೇರೆ ಬೇರೆ ರಾಜ್ಯದಲ್ಲಿರುವ ಜನತೆ ತುಂಬಾ ತೊಂದರೆ ಅನುಭವಿಸುತ್ತಿದ್ದಾರೆ. ಕರಾವಳಿ ಭಾಗವಾದ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯ ಅದೆಷ್ಟೋ ಮಂದಿ ಮುಂಬೈಯಲ್ಲಿದ್ದಾರೆ. ಅವರನ್ನ ಊರಿಗೆ ಕರೆತರುವ ಯಾವುದೇ ವ್ಯವಸ್ಥೆ ಆಗದೇ ಇರುವುದು ಬೇಸರದ ಸಂಗತಿ. ಇದೀಗ ಮುಂಬೈ ತುಳು ಕನ್ನಡಿಗರ ಪರ ಖಾಸಗಿ ವಾಹಿನಿಯ ನಿರೂಪಕ ಜಯಪ್ರಕಾಶ್ ಶೆಟ್ಟಿ ಅವರು ಧ್ವನಿಯಾಗಿದ್ದಾರೆ. ಮುಂಬೈಯಲ್ಲಿ ಕೊರೋನಾ ಮಹಾಮಾರಿ ಭೀತಿ ಹೆಚ್ಚಾಗ್ತಾ ಇದೆ. ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ, ಉಡುಪಿ ಅಷ್ಟಮಠದ ಸ್ವಾಮೀಜಿ ಅವರು, ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯ ಶಾಸಕರು, ಬಿಜೆಪಿ ರಾಜ್ಯಾಧ್ಯಕ್ಷ ನಳಿನ್ ಕುಮಾರ್ ಕಟೀಲ್ ಅವರು ಮುಂಬೈಯಲ್ಲಿರುವ ತುಳು ಕನ್ನಡಿಗರನ್ನ ಕರೆತರುವ ವ್ಯವಸ್ಥೆಯನ್ನ ಮಾಡಿ ಎಂದು ಕಳಕಳಿಯಿಂದ ವಿನಂತಿಸಿಕೊಂಡಿದ್ದಾರೆ. ಈ ಸಂದರ್ಭಡು ಎನ್ನ ಒಂಜಿ ಮನವಿ ದಾದ ಪಂಡ ನಮ್ಮ ಖಾವಂದಿರು ಧರ್ಮಸ್ಥಳ ಧರ್ಮಾಧಿಕಾರಿ ಡಿ ವೀರೇಂದ್ರ ಹೆಗ್ಗಡೆರು ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ದೆಪ್ಪೊಡು ಈರು ಪಂಡ ಕೊಂಚ ಬಾರಿ ಶಕ್ತಿ ಉಪ್ಪುಂಡು. ಯಾನ್ ಪನ್ಪಡ ಸರಿಯ ತಪ್ಪ ಹೆಂಗೆ ಗೊತ್ತಿಜ್ಜಿ ಅನ್ನ ತಪ್ಪಾಣ ಕ್ಷಮೆ ಕೊರಲೆ ಹೆಂಗೆ ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಅಂಚನೆ ಅಷ್ಟಮಠದ ಸ್ವಾಮೀಜಿಲು ದಯದೀದು ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ದೆಪ್ಪೊಡು ನಿಖಲು ನಮ್ಮಕ್ಲಿ ನಮ್ಮ ರಕ್ಷಣೆ ಮಲ್ತ ಜನ ಆಪುಜಿ ಅಲ್ಪ ಬಾರಿ ಜಾಸ್ತಿ ಆವೊಂದುಂಡು ಅಂಚಾಂಡ ಅಲ್ಪನೆ ಅಕ್ಲೇನು ಬಿಟ್ರೆ ಆಪುಜಿ. ನಮಕ್ ಕೊಂಕಣ ರೈಲುಂಡು, ಆ ಮೂಲಕ ನಮಕ್ ಅಕ್ಲೇನು ಪತಂಬರಲಿ, ಹಡಗುದ ಮೂಲಕ ನಮಕ್ ಪತಂಬರಲಿ. ನಮಕ್ ಅಕ್ಲೇನು ಕ್ವಾರಂಟೈನ್ ಮಲ್ಪೇರಿ ಏತ್ ಜಾಗೆ ಬೋಡು, ಶಾಲೆ ಉಂಡು, ಕಾಲೇಜ್ ಉಂಡು, ರಜೆ ಉಂಡು, ಇತ್ತೆ ಮಲಮಲ್ಲ ಛತ್ರಲ್ಲುಂಡು. ಮುರಾನಿ ನಮ್ಮ ಧರ್ಮಸ್ಥಳದ ಒವೇ ಒಂಜಿ ಕಾರ್ಯಕ್ರಮಕ್ಕೂ ಬರ್ಪುಣಂಚಿನ ಲಕ್ಷಗಟ್ಲೆ ಜನ, ಮುರಾಣಿ ಕಟೀಲ್ಗೆ ಬತ್ತನಂಚಿನ ಲಕ್ಷಗಟ್ಲೆ ಜನ ಒಬ್ಬರ ಕುಟ್ಲಡೆ ನಮ್ಮ ಅಕ್ಲೇನು ಅಕ್ಲಿಜ್ಜಾಂಡ ಮೆಂಟೇನ್ ಮಲ್ಪೇರಿ 10 ಜನ ಮಕ್ಕು ಏತ್ ಬರುವರು ಬತ್ತನಂದ ಅಣ್ಣ ಟೋಟಲ್ ಇತ್ತ ಮುಟ್ಟ ಹೊರ ರಾಜ್ಯದಕ್ಕಲು ಅಪ್ಲಿಕೇಶನ್ ಪಾಡಿದ 56,000 ಜನ ಐಟ್ ಮುಂಬೈದಕ್ಲೆ ತುಪ್ಪೇರು, ಪುನದಕ್ಲೆ ತುಪ್ಪೇರು. ಆತ ಮಾತ್ರ ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಯನಂಚಿನ ಬೊಕ ದಕ್ಷಿಣ ಕನ್ನಡದ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ನೆತ್ತ ಬಗ್ಗೆ ಖಂಡಿತವಾಗದಲ ಒಂಜಿ ಜವಾಬ್ದಾರಿ ದೆತ್ತನೋಡು. ಏತ್ ಶಾಸಕರುಳ್ಳೇರು ಉಡುಪಿ ದಕ್ಷಿಣ ಕನ್ನಡಡು ಅಕ್ಲ ಮಾತ ನೆತ್ತ ಬಗ್ಗೆ ಒಂಜಿ ಖಂಡಿತವಾದಲ ಮುಂಬೈ ಇಡುಪ್ಪುನಂಚಿನ ತುಳು ಕನ್ನಡಿಗರೆಲ್ಲ ತೊಂಬರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೋಡು. ಕೇವಲ ಅಕ್ಲ ಮಾತ್ರ ಜವಾಬ್ದಾರಿ ಎತ್ತು ಜನಾರ್ದನ ಪೂಜಾರ್ಲುಳ್ಳೇರು ಹಿರಿಯರು ನಮಕ್ಕು ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಮಾಜಿ ಮುಖ್ಯಮಂತ್ರಿ ವೀರಪ್ಪ ಮೊಯ್ಲಿ ಉಳ್ಳೇರು ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಅಂಚನೆ ಆಸ್ಕರ್ ಫರ್ನಾಂಡಿಸ್ ಉಳ್ಳೇರು ಈರು ಕೂಡ ಧ್ವನಿ ದೆಪ್ಪೊಡು. ಅತಿ ಹೆಚ್ಚಿನ ಸಂಖ್ಯೆಡ್ ಬಿಜೆಪಿ MLA ನಕಲುಳ್ಳೇರು ನಿಕ್ಲು ಮಾತೆಲ್ಲ ಧ್ವನಿ ದೆಪ್ಪೊಡು. ಅಂಜನೆ UT ಖಾದರ್, ರಮಾನಾಥ್ ರೈಕುಲು ಆ ಊರ್ದ ಕೇವಲ ಒಂಜೇ ಜಾತಿದಕ್ಕಲು ಪೋತಿರಂದತ್ತು ಬ್ರಾಹ್ಮಣರುಳ್ಳೇರು, ಬಂಟ್ರುಳ್ಳೇರು, ಪೂಜಾರುಳ್ಳೇರು, ಬ್ಯಾರುಳ್ಳೇರು, ತುರ್ಕೆರುಳ್ಳೇರು, ಕ್ರಿಸ್ತಂದಕ್ಲುಳ್ಳೇರು ಮಾತ ನಮ್ಮಕ್ಲ ತಕ್ಲು